ಮಾತಾ ಸಬ್ಸ್ಕ್ರೈಬರಿಗ್ಲ ಎನ್ನ ಮನಸ್ಸು ದಿಂಜಿ ದಿನ ಸೊಲ್ಮೇಲ್ಗೆ ಏನೊಂದುಲ್ಲೆ ಪನೊಂದುಲ್ಲೆ ದೇಪಂಡೆ ಮಸ್ತ್ ಮಸ್ತ್ ಎಂಕ್ ಸಪೋರ್ಟ್ ಮಲ್ತೊಂದುಲ್ಲರಂದು ಯಾನ್ ಕಣ ಮನಸ್ಸಿಡ್ಲ ಎನ್ನುದಿಜ್ಜಿ ನಿಕುಲು ಎನ್ನ ಲಾಗು ತೂಪರ್ ಐಕೊಂದು ಸಪೋರ್ಟ್ ಮಲ್ಪರಂದು ಎನ್ನುದೆ ಆಂಡ ಎನ್ನ ಈ ಒಂಜಿ ಟೆನ್ಷನ್ದ ಟೈಮುಡು ದುಃಖದ ಟೈಮುಡು ಯಾನು ರಡ್ಡು ದಿನೊಟ್ಟು ಕರೆಕ್ಟ್ ಅದು ನಿದ್ರೆಲ ಬೈದು ಜಂಕ್ ಫಸ್ಟಿಗೆ ಎಂಕಲ್ಲ ಬೇತೆ ಟೆನ್ಷನ್ ಯಾನು ಅರ್ಧವಾಸಿಯನ್ನ ಉಂದುವೆ ಪೋತುಂಡು ಆಯ್ತಾ ಈ ಡೇಟ್ ಒಂಜಿ ಟೆನ್ಷನ್ ಆಂಡ ಕೋಡೆ ಮುರಣಿ ಇನಿ ಪೂರ ಕಮೆಂಟ್ ಮಸ್ತ್ ಜನ ಎಂಕ್ ಸಪೋರ್ಟ್ ಮಲ್ತೊಂದುಲ್ಲರು ನಿಕಲ್ನ ಮೋಕೆಗ್ ನಿಕಲ್ನ ಪ್ರೀತಿಗ್ ನಿಕಲ್ನ ಇಂಚಿನ ಒಂಜಿ ಭರವಸೆ ದಿಂಜಿ ದಿನ ಒಂಜಿ ಕಮೆಂಟ್ ತೂನಗ ಎಂಕ್ ಮಸ್ತ್ ಖುಷಿ ಅಂಡ್ ಎಂಕಲ್ನ ಫ್ಯಾಮಿಲಿದಕುಲು ಇಜ್ಜಿಂದ ಬೇತೆನ ಏರ್ಲ ಈ ನಮೂನೆ ಎಂಕೊಂಜಿ ಉಮೇದು ಕೊರ್ದು ಈ ನಮೂನೆ ಒಂಜಿ ಎಂಕೊಂಜಿ ಮನಸ್ಸಿಗೆ ಸಮಾಧಾನ ಮಲ್ಪುನಂಚಿನ ಏರ್ಲ ಯಾನ್ ಎನ್ನುದಿಜ್ಜಿ ಪಂಡ ಯಾನ್ ತೂತಿಲ್ನಜ್ಜಿ ಇಂಚಿನ ಆಂಡ ಎಂಕ್ ಮಸ್ತ್ ಖುಷಿ ಅಂಡು ನಾನ ಮಾತ್ರ ಎನರ್ಜೆಟಿಕ್ ಆದುಪ್ಪೆ ಅಂದು ಲೈಫುಡು ನಮಕ್ ಬ್ಯಾಡ್ಲ ಬೋಡು ಗುಡ್ಡುಲ ಬೋಡು ಆಂಡ ಅವು ಎಕ್ಸ್ಪೀರಿಯನ್ಸ್ ಎಂಕ್ ಎಲ್ಲಿಯಪ್ಪುನಗನೆ ಎಂಕ್ ಪೂರ ಆ ಒಂದು ಬೈದುಂಡು ಇತ್ತಲ ಆತು ನಾನೇ ಮಸ್ತ್ ಇಂಚಿನ ಪೂರ ಬ್ಯಾಡು ಗುಡ್ಡು ಪೂರ ತೂದು ಅನುಭವಿಸೋದು ಪೂರ ಮಲ್ಲಾತೀನಿ ಇತ್ತೆಲ್ಲ ಗೊತ್ತುಂಡು ಎಂಕಿ ಅಂದಲ ಸುಕೋಟಿತ್ತಿನ ಅಲತ್ತು ಮಸ್ತ್ ಬಂಗೊಡ್ದು ಬಂಗ ಪಂಡುಂಡ ಒಂಜಿ ಪೊರ್ತು ಉನಿಯರೆ ಒಂಜಿ ಟೈಮುಡು ಎಂಕ್ಲೆಗ್ ಬಂಗ ಬೈದಿನಿ ನಾವು ಪಂಡ್ರೆವಲ್ಲಿ ಅಂಚಿನ ಪರಿಸ್ಥಿತಿಡ್ಲ ಎಂಕುಲು ಇತ್ತ ಒಂಜಿ ಟೈಮುಡು ಒಂಜಿ ಪೊರ್ತು ನುಪ್ಪು ಮಲ್ತುಂಡ ಅವು ಪಂಡ್ರೆ ಬಲ್ಲಿ ದೇಬಂಡ ಹೋದಲ್ಲ 15 ವರ್ಷದ ದುಂಬುದ ಸ್ಟೋರಿ ಅತಿ ಇತ್ತೇನೆ ಎಂಜಿ 15-14 ವರ್ಷದ ದುಂಬು ನಡತದಿನ ಪೂರ ಸ್ಟೋರಿ ಎಂಕಲೆ ಉನಿಯರೆಲ್ಲ ಒಂಜಿ ಟೈಮ್ ಎಂಕಲೆಗ್ ನುಪ್ಪಿತ್ತಿಜಿ ಯಾನ್ ಮಾತ್ರ ಮದಪುಜಿ ಎಂಕುಲು ಇತ್ತಿನ ಇಲ್ಲಡು ಐಟೆ ಪೂರ ತೋರ್ದು ಅವು ಇತ್ತಲೆ ಎಂಕ್ ಬರ್ಸ ಬರ್ಪಿನ ಪಂಡ ಭಾರಿ ಪೋಡಿಗೆ ಆತೊಂಜಿ ಬಂಗೋಡು ಎಂಕುಲು ಈ ಒಂಜಿ ಉಂದೆಕ್ ಬೈದಿನಿ ದೇಪಂಡ ಎಂಕು ಗೊತ್ತುಂಡು ಆಂಡ ಬ್ಯಾಡ್ಲ ಗೊತ್ತುಂಡು ಗುಡ್ಲ ಗೊತ್ತುಂಡು ಅಂಚ ಉಪ್ಪುನಾಗ ನಮ್ಮ ಲೈಫ್ ಉಡು ತೆಲ್ತದು ನಲ್ತದು ಇತ್ತುನ ಮಾತ್ರ ನಮಕ್ ಆಯುಷ್ಯ ಜಾಸ್ತಿಗೆ ಪನ್ಪೇರು ನಮರ್ದು ಮಿತ್ತು ನಮರ್ದು ಪ್ರಾಯದಕುಲು ಪನ್ಪೇರು ಓಕೆ ಐಕೋಸ್ಕರ ನಮ್ಮ ಒಂಜಿ 4 ಜನ ತೂನಾಗ ಮುಗಡಲಕ ಕುಲ್ಲುನು ಬೊಕ್ಕ ನಮ್ಮ ಪೋಯಿ ಬೊಕ್ಕ ನಮ್ಮ ಪಿರೋಡು ನಾಲೊಂಜಿ ಎಂಚಿನ ಮೋನೆ ಬಾಪದ ಕುಲ್ಲುನು ಒಂಜಿ ತೇಲಿಕ್ಕೆನೇಜಿ ಚೂರ್ಲಾಂದು ನಮ್ಮ ಪಿರಾವುಡು ಪನ್ಪೇರು ಅಂಚ ಅವೊಂಜಿ ವಿಷಯಗೋಸ್ಕರ ಯಾನ್ ಕೂಟ ಯಾನು ದುಂಬುದು ಯಾನು ಕಾಮಿಡಿಯಿಂದ ಎನ್ನ ಇಲ್ಲಲ್ಪದಕಲೇ ಪೂರ ಗೊತ್ತುಂಡು ಎನ್ನ ಅಪ್ಪೆಲ್ಲಲ್ಪ ಎನ್ನನು ಒಂಜಿ ಟೈಮುಡು ಯಾನು ನಡತೊಂದು ಪೋನಗ ಯಾನು ಬಸಟು ಪೋನಗ ಪೂರಾ ತೆಲ್ತೊಂದಿತ್ತೇರು ಯಾನು ಪಾತೆರ್ನಾಗ ಯಾನ್ ಪಾತೆರ್ನೇ ಒಂಜಿ ಮಾತೆರೆಗ್ಲ ಕಾಮಿಡಿ ಯಾನ್ ಕನ್ನಡ ಪಾತೆರ್ನ ಮಸ್ತ್ ಜನಕ್ಕೆ ಕಾಮಿಡಿ ಏತೋ ಜನ ತೆಲ್ತು ದಿನಕ್ಕುಲ್ಲೊಲ್ಲೇರಿ ಯಾನ್ ಪಾತೆರ್ ದಿನ ಆಂಡ ಯಾನ್ ಬೇಜಾರು ಮಲ್ತದಜ್ಜಿ ದೇಪನಕರೆ ಒಂಜಿ ಖುಷಿ ತಿಕ್ಕುನು ನಮ್ಮ ಅಂಚ ಪಾತೆರ್ನಾಗ ನಮ್ಮ ಅಂಚ ಮಲ್ಪುನಗ ಅಂಚ ನಡಪುನಗ ಓಕೆ ಒಂಜಿ ಟೈಮುಡು ಮದ್ಮೆ ಐಬೊಕ್ಕ ಯಾನು ಒಂಜಿ 10-14 ವರ್ಷ ಇತ್ತೆ ಮಸ್ತ್ ಡಲ್ ಮಸ್ತ್ ಕಾಮಿಡಿ ಇಜ್ಜಿ ದಾಲೆಜ್ಜಿ ಒಂಜಿ ದಾದನ ಒಂಜಿ ಮಂಡೆಗೆ ಪೆಟ್ಟಾಕದಿಲ್ಲಕ ದಾದನ ಒಂಜಿ ಟೆನ್ಷನ್ ಇತ್ತಿಲ್ಲಕ ದಾದನ ಇಡೀ ಬಾಣನೆ ಮಂಡೆ ಬೂರ್ದಿಲ್ಲಕ ಆ ನಮ್ಮನೆ ಇತ್ತಿನಾಲು ಇತ್ತ ಯಾನ್ ಯೂಟ್ಯೂಬ್ ಚಾನಲ್ ಓಪನ್ ಮಲ್ತದು ಕ್ರಿಯೇಟ್ ಮಲ್ತದು ಅವಳ ಲಾಗ್ ಪಾಡ್ರೆ
ಸ್ಟಾರ್ಟ್ ಮಲ್ತಿನಿರ್ದು ಬೊಕ್ಕ ಒಂದು ಈ ತಾಲ ದೂರ ಇಜ್ಜಿ ಇತ್ತೆ ಒಂಜಿ ನಾಲೈನು ತಿಂಗೋಲುಡು ತಿಂಚಿ ಮಾತ್ರ ಯಾನು ಒಂಜಿ ಚೂರು ಒಂಜಿ ತೆಲ್ತು ನಲ್ತದು ಇಂಚ ಉಪ್ಪರೆ ಸುರು ಮಲ್ತೀನಿ ಅಪ್ಪಗನೆ ಈ ನಮ್ಮನೆ ಒಂಜಿ ಎಂಕೊಂಜಿ ಮನಸ್ಸಿಗೆ ಬೇನೆ ಅಂಡ ಮಲ್ಲಜ್ಜಿ ನನಯಾನು ಬಿಂದ ಸುಪ್ಪುವೆ ಐಟ್ಲ ಎಂಕಿತ್ತೆ ಮುರನೀರು ದಿಂಚಿ ಒಂಜಿ ಒಂಜಿ ಸಬ್ಸ್ಕ್ರೈಬರ್ ಎಂಗೆ ಮಸ್ತ್ ಹೆಲ್ಪ್ ಮಲ್ತದೇರು ಅಶ್ವಿತಾ ಇರೆಗ್ಯಾನು ಮಸ್ತ್ ಚಿರರುಣಿ ದಯಪಂಡ ಇರ್ನ ಉಪಕಾರ ಯಾಪಗುಲ ಮದಪುಜಿ ಎಂಗೆ ಏರು ಬ್ಯಾಡ್ ಕಮೆಂಟ್ ಮಲ್ದೇರ ಅಕಲೆಗೆ ಇರೊಂಜಿ ದಾದನ ಒಂಜಿ ಅಕಲೆಗೆ ಬುದ್ಧಿ ಬಂತರು ಕಮೆಂಟ್ ಮಲ್ತದು ಹೆಂಗೆ ಮಸ್ತ್ ಖುಷಿ ಅಂಡು ಇರಣ್ಣ ನಾನು ಯಾಪಗುಲ ಮದಪುಜಿ ಓಕೆ ಇಂಚೆನೆ ಮೋಕೆ ಮಲ್ತೊಂದು ಉಪ್ಪುಲೆ ಅಂದು ನಾನು ನಟ್ಟೊಂದುಲ್ಲೆ ಓಕೆ ಇಂಚೆನೆ ಸಪೋರ್ಟ್ ಮಲ್ಪುಲೆ ಎಂಕಲ ಒಂಜಿ ಆಸೆ ಎಂಕಲೆಗ್ ಉಲ ಒಂಜಿ ಸುಖ ತಿಕ್ಕುದುಜಿ ದಾದ ಪನ್ನಂಡ ಈ ಬಡಪತ್ತಡೆ ಬೈದಿನಕುಲು ನಾನು ಎಂಕಲೆಗೆ ಪುಟ್ಟುತ್ತಿನ ಜೋಕುಲ್ಲ ಬಡಪತ್ತದ ಬರ್ರ ಬಲ್ಲಿ ಯಾನು ಸೈಪಿನೇರು ದುಂಬು ಎಂಕ್ ಒಂಜಿ ಆಸೆ ಎಂಕಲೆಗ್ ಅಪ್ಪನ ಪಾಲಿಡ್ಲ ಎಂಕಲೆಗ್ ದಾಲ ಇಜ್ಜಿ ಮೂಲು ಖಂಡನ ಪಾಲಿಡ್ಲ ದಾಲ ಇಜ್ಜಿ ಅಂಚ ಯಾನು ತೈಪಿನೇರು ದುಂಬು ಎನ್ನ ಮಗ ಕೊಂಜಿ ಇಲ್ಲಿ ಕಟ್ಟುದು ಕೊರ್ದು ಬೊಕ್ಕ ಸೈತರಲ್ಲ ಹೆಂಗೆ ದಾಲ ಬೇಜಾರಿಜ್ಜಿ ಒಂದು ಒಂಜೆ ಎಂಕ ಆಸೆ ನಿಕಲ್ಲ ಸಪೋರ್ಟ್ ಇತ್ತಂಡ ಒಂದು ಯಾನು ಕಟ್ಟೆ ಅಂದ ಒಂಜಿ ಧೈರ್ಯ ಹೆಂಗೆ ಇಂಚೆನೆ ಮೋಕೆ ಮಲ್ತೊಂದು ಎಲ್ಲದಲ್ಲ ಆಗರ್ತಿಕ್ಕ ಬಾಯ್.